ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತೆ ಇನ್ನಿತ ಮಲ್ಲ ಸುದ್ದಿರು ಒಡಿಯೂರು ತುಳುನಾಡ ಜಾತ್ರೆಡ್ ಐಸಿರೋ ತುಳು ಸಾಹಿತ್ಯ ಸಮ್ಮೇಳನ ತುಳು ಗ್ರಂಥುಲಿನ ಒರಿಪು ಮುಖ್ಯ ಒರಿಪುಗು ತಾಳ್ಮೆ ಬೊಕ್ಕ ಒಂತೆ ತ್ಯಾಗಲ ಬೋಡು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ರಾಜಕಾರಣಿಲಿನ ಕುತಂತ್ರಗೂ ಕಲ್ಪನಕುಲು ತಿಕ್ಕಿರೆ ಬಲ್ಲಿ ತಾನು ವಾಕಾರಣಗೂ ಪೋಡಿದ ರಾಜಿ ಕೊಡ್ತೆನ ಅವು ಇತ್ತೆ ನಿಜ ಒಂದುಂಡು ದಕ್ಷಿಣ ಕನ್ನಡ ಜಿಲ್ಲೆದ ದುಂಬುದ ಜಿಲ್ಲಾಧಿಕಾರಿ ಸಸಿಕಾಂತ್ ಸೆಂಥಿಲ್ ಸಜಿಪನಡು ಶ್ರೀ ಷಣ್ಮುಖ ಸುಬ್ರಹ್ಮಣ್ಯ ದೇವಸ್ಥಾನಡು ಪುದೆ ಕಾಣಿಕೆ ಸಮರ್ಪಣೆದ ಸಭೆ ಉಳ್ಳಾಲದ ಸೈಯದ್ ಮದನಿ ದರ್ಗಾಡ್ ಕರ್ನಾಟಕ ರಾಜ ಎಸ್ವೈಎಸ್ ನಿಲೆಟ್ಟು ಸುಲ್ತಾನ್ ಉಲಾಮಾ ಹಿಂದ್ ಅಜ್ಮೀರ್ ಪಾಜೇರ್ನ ಉರುಸ್ದ ಲೆಕ್ಕೊಡು ಬಡವರಿಗೂ ತೆನಸುಪಟ್ಟಣ ಕಾರ್ಯಕ್ರಮದ ಉದಿಪನ. ವಾರ್ತೆದ ವಿವರ ತುಳು ಗ್ರಂಥುಲಿನ ಒರಿಪು ಮುಖ್ಯ ಒರಿಪುಗೂ ತಾಳ್ಮೆ ಬೋಡು ಒಂದೆ ತ್ಯಾಗಲ ಬೋಡುಂದು ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಪಂತೆರ್ ಆರು ಒಡಿಯೂರು ತುಳುನಾಡ ಜಾತ್ರೆಡ್ ಗುರುವಾರ ಐಸಿರೋ ತುಳು ಸಾಹಿತ್ಯ ಸಮ್ಮೇಳನ ಉದಿಪನ ಮಲ್ತದು ಪಾತಿರಿಯರು. ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನದ ತುಳುನಾಡ ಜಾತ್ರೆ ಒಡಿಯೂರು ರಥೋತ್ಸವ ಬೊಕ್ಕ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಯರ್ನ ಷಷ್ಠಾಬ್ದಿ ಸಂಭ್ರಮ ಜ್ಞಾನವಾಹಿನಿ ಆನಂದೋತ್ಸವ ಲೆಕ್ಕೊಡು ಸುರುತ ದಿನ ಗುರುವಾರ 22ನೇ ಐಸಿರೋ ತುಳು ಸಾಹಿತ್ಯ ಸಮ್ಮೇಳನ ನಡೆತಂಡ ಒಡಿಯೂರು ಸ್ವಾಮೀಜಿಯರು ತುಳು ಸಮ್ಮೇಳನ ಉದಿಪನ ಮಲ್ತಿರೋ ಸ್ವಾಮೀಜಿಯರು ಪಾತಿರ್ದು ವಿಷ್ಣು ತುಂಗನ ಶ್ರೀಮದ್ ಭಾಗವತೋ ತುಳು ಕಾವ್ಯುಡು ಎಡ್ಡೆಡ್ಡೆ ಸಂಗತಿ ಉಂಡು ಧರ್ಮಸ್ಥಳುಡ್ಲ ತುಳು ಗ್ರಂಥುಲು ಅವೇತ ಉಂಡು ಅವೆತ ಮಾತ ಒರಿಪು ಮುಖ್ಯ ಒರಿಪುಗೂ ತಾಳ್ಮೆ ಬೋಡು ಒಂತೆ ತ್ಯಾಗಲ ಬೋಡು ಅಂತ ಪಂಡಿರೋ. ಇನಿ ಆಧ್ಯಾತ್ಮಿಕವಾದ ನಮ್ಮ ತೂಪ ಅಂದಾಂಡ ಹುಟ್ಟು ಸಾವಿನ ಮಧ್ಯೆ ಇಹುದೊಂದು ಬದುಕು ಒಂದೊರಿ ಕವಿ ಪಂಡೇರಿ ಉಂಡತ ನಡುಟು ಜೀವನ ಅವು ಸದುಪಯೋಗ ಆವಡತ ನೆತ್ತ ಬಗೆಟಿ ಜಾಗೃತಿ ನಮ್ಮ ಬದುಕು ನಮ್ಮ ಮಲ್ಪೋಡತ್ತ ಸಾರ್ಥಕತೆ ಮಂತುಜಿನಾಂಡ ಸಾಧನೆ ಮಂತುಜಿನಾಂಡ ಓಳಾಂಡ ಸಾವುಗೊಂತೆ ಅವಮಾನ ಮಂತಲಕ ಆವಂದ ಅವಾಗ ಸಾವುಡ್ಲ ಸಾರ್ಥಕತೆ ಬರಡು ಅಂದಾಂಡ ಸಾಧನೆ ಮಲ್ಪೊಡು ಒಂದು ಐತರ್ಥ ಸಾಧನೆ ಮಲ್ಪೊಡು ಒಂದು ಅನ್ಪಣ್ಪಣೆ ಸಾಧನೆ ಮಲ್ತುಂಡ ಸಾವುಗಳ ಮರ್ಯಾದೆ ಕೊರ್ಲೇಕ ಆಪುಣ್ಣವ ಅಂತ ಅವಾಗ ಬದುಕು ಆದರ್ಶ ಬದುಕು ಮಲ್ತುಜಿನಾಂಡ ಬದುಕುಗಳ ಅವಮಾನ ಆಪುಂಡತ್ತ ಬದುಕುಗಳ ಅವಮಾನ ಆಪುಜ ಬದುಕನ್ನು ಮಾನ್ಯೋಡು ಒಂದಾಂಡ ಸಾರ್ಥಕ ಬದುಕು ಮನ್ಪೋಡು ಅಲ್ಪ ಪೊರ್ಲುದ ಬದುಕು ಆಪುಣವು ಆದರ್ಶ ಬದುಕು ಆಪುಣ ಒಂದು ಐಕ್ ನಂಗೆ ಅವಕಾಶಗಳು ಉಂಟು. ಕ್ಯಾಂಪ್ಕೋ ನಿರ್ದೇಶಕರು ಬೊಕ್ಕ ಕಾಸರಗೋಡು ಜಿಲ್ಲೆದ ವಿಶ್ವ ಹಿಂದೂ ಪರಿಷತ್ ನಾಯಕರು ಡಾಕ್ಟರ್ ಜಯಪ್ರಕಾಶ್ ನಾರಾಯಣ ತೊಟ್ಟೆ ತೋಡಿ ಪಾತಿರ್ದು ಸ್ವಾಮೀಜಿರ್ನ ಷಷ್ಠಬ್ದ್ಯ ಎಂಕ್ಲಿನ ಊರ್ದ ಕಾರ್ಯಕ್ರಮಟ್ಟು ಪಾಲ್ದಿತ್ತೊಂದ ಹನುಮಾನ್ ಚಾಲೀಸ್ ಅಚ್ಪ ಕಾರ್ಯಕ್ರಮ ಮಲ್ತದಂಡ ಒಂದು ಜೋಕ್ಲೆಗು ಮಾತ ಇಲ್ಲಲ್ದಕ್ಲೆಗು ಪ್ರಯೋಜನ ಆತನನ್ನು ಪಂಡಿರೋ ಐಟೆ ಪಣ್ಪುಂಡು ಹನುಮಾನ್ ಚಾಲೀಸಡ್ ಐನು ಪಟ್ಟಣ ಮಲ್ತಂಡ ಸಾದಿದ ಪೋನಾಗ ಇಜ್ಜಿಂಡ ಇಲ್ಲಳವಡ ಭೂತ ಪಿಶಾಚ ಓಲ ಬರ್ಪಜಿ ಪಂಡ ನಮ್ಮ ಐನಿ ನಮ್ಮನ ದೈವತ್ ಭೂತ ಪಂಡ ಬೇತೆ ನಮ್ಮ ದಾಯ್ತ ಪಣ್ಪ ಅಂಚಿನ ವಾ ಉಪದ್ರಲ ಉಪ್ಪಂದ ಪಂಡದು ಅಂಚದು ದುಂಬುದಾಕ್ಲೆ ಪಂಡೊಂದು ಚಿನ್ನ ಚಿನ್ನ ಹನುಮಾನ್ ಚಾಲೀಸನ್ ಇನಿ ಪೆರ್ರವರ ನಮಕ್ ನೆನಪು ಮಲ್ತ ಕೊರಿಯರತ್ತ ಅವು ಬಹಳ ಇಂಚಿನೊಂಜಿ ಅನುಭವ ಬೊಕ್ಕ ನಂಗೆ ವಿಶೇಷವಾದ ಶಕ್ತಿನಿ ತುಳುನಾಡು ಕೊರ್ಪುಂಡು ಪಂಡದು ಪಂಡೊಂದೊಳ್ಳೆ ಐಟೆ ಪಂಡ್ಪುಂಡು ಸಾಧು ಸಂತಕೋ ತುಮರಕ್ಕ ವಾರೆ ಎಂದು ಪಂಡದು ರಾಮ ದೇವರನ್ನು ಹನುಮಂತ ದೇವರನ್ನು ಪಂಡ್ಪುಂಡು ಅಂಚಾದ ಕುಡ್ಲ ಶಾರದಾ ವಿದ್ಯಾಲಯದ ಒತ್ತು ಪ್ರಿನ್ಸಿಪಾಲರು ದಯಾನಂದ ಕಟೀಲ್ ತುಳು ಸಾಹಿತ್ಯ ಸಮ್ಮೇಳನ ಉದ್ದೇಶಿಸಾದ ಪಾತಿರಿಯರು. ತುಳು ಭಾಷದ ಒಟ್ಟುಗು ಆ ಒಂಜಿ ಬೇತೆ ಬೇತೆ ಆ ವಿಷಯಲು ನಮ್ಮ ತುಳುನಾಡು ಸೇರ್ಂಡೆ ಅಂಚಾದುಪ್ಪನದಾದಂಡು ಒಂತೆ ತುಳು ಶಬ್ದಲೇನು ನಮ್ಮ ಪಾತ್ರನ ಕಡಿಮೆ ಮಲ್ತ ಅಂಚಾದ ಇಂಗ್ಲೀಷ್ ಭಾಷೆ ಅಥವಾ ಇಂಗ್ಲೀಷ್ ಸಂಸ್ಕೃತಿ ಉಪುಂಡು ಅಂಡ ಬೊಕ್ಕೊರ ಇಂತ ಇಂಚಿನ ಆತಂಡು ನಂಗೆ ಗೊತ್ತುಪ್ಪು ಬೊಕ್ಕ ಇಂಚಿನ ಆತಂಡು ಬಿಟ್ಟ ಇತ್ತೆ ಪ್ರತಿಯೊಂಜಿ ಊರುಡ್ಲ ನಮ್ಮ ಈ ಒಂಜಿ ಆಟಿದ ಸಂದರ್ಭ ಉಡುಪು ಅತ್ತಡಂಚಿನ ಈ ಮುಖ್ಯವಾದ ಆಟಿದ ಸಂದರ್ಭ ಎಂಜಮಂಡ ಪ್ರತಿಯೊಂಜಿ ಊರುಡು ಸಂಘ ಸಂಸ್ಥೆಲು ಅಕುಲು ಪೂರ ದಾದ ಮಲ್ಪೇರು ಬಂಡ ಆಟಿದೊಂಜಿ ದಿನ ಕೆಸರೊಡು ದಿನ ಆ ತುಳು ಆ ಭಾಷೆನ ಒರಿಪಿನಕ್ಕೋಸ್ಕರ ಬೇತೆ ಬೇತೆ ಕಜ್ಜೊಲೆನು ಅಂಚನೆ ಗೊಬ್ಬುಲೆನು ಮಲ್ತೊಂದು ಪೇರು ಅಂಚಾದ ತುಳು ಭಾಷೆಗೆ ಇತ್ತೆಲ ಸಾಮ್ಯತೆ ಅಂಚನೆ ಮಾನ್ಯತೆ ಖಂಡಿತ ಉಂಡು ಒಂದೊಂದು ವಿಷಯ.
ಇತಿಹಾಸಡು ದುಂಬು ಉಪನ್ಯಾಸಕಿರ ಆದಿತ್ತಿನ ಪ್ರೊಫೆಸರ್ ಚಂದ್ರಪ್ರಭಾ ಹೆಗ್ಡೆ ಶಿರ್ವ ಮೇರೆಗೆ ತಮ್ಮನದ ಮರ್ಯಾದೆ ಮಲ್ತಿರು. ಪ್ರಕಾಶ್ ಶೆಟ್ಟಿ ಪೇಟೆ ಮನೆ, ಮೋಹನ್ ಬೆಜ್ಜ, ಜಯಕರ್ ಶೆಟ್ಟಿ ಇಂದ್ರಾಳಿ, ವಾಮಯ್ಯ ಶೆಟ್ಟಿ ಬೊಂಬಾಯಿ ಪಾಲ್ದೆತ್ತೊಂಡಿರು. ಪಗೆತ ಸೂನು ಇತ್ತೆನ್ನೆ ತೆಕ್ಕಾಲೆ ಇಜ್ಜಿಂಡ ಎಲ್ಲ ನಿಕ್ಲಿನ ಇಲ್ಲಲ್ದ ಜೋಕುಲ್ಲ ಈ ಪಗೆತ ಏರಿಗ್ ಬಲಿ ಆವಾಂದ್ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ದುಂಬು ಜಿಲ್ಲಾಧಿಕಾರಿ ಆದಿತ್ತಿನ ರಾಜಿಕುರ್ತಿನ ಸಸಿಕಾಂತ್ ಸೆಂಥಿಲ್ ಪಂತೆರ ಹಿಜಾಬ್ ಓದಂಟ ಬಗೆಟ್ 6 ಅಭಿಪ್ರಾಯ ತೆರಿಪಾದೆರು. ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಈ ದುಂಬು ಜಿಲ್ಲಾಧಿಕಾರಿ ಆದಿತ್ತದ ರಾಜಕುರ್ತಿನ ಸಸಿಕಾಂತ್ ಸೆಂಥಿಲ್ ಕರಾವಳಿ ಜಿಲ್ಲೆಲಿಡ್ ಪದರ್ ದಿನ ಹಿಜಾಬ್ ಓದಂಟ ಬಗೆಟ್ ಅಭಿಪ್ರಾಯ ತೆರಿಪಾದೆರು. ರಾಜಕಾರಣಿಲಿನ ಕುತಂತ್ರಗೂ ಕಲ್ಪನಕ್ಕಲು ತಿಕ್ಕೆರೆ ಬಲ್ಲಿ ತಾನು ವಾ ಕಾರಣಗೂ ಪೋಡಿದ ರಾಜಕುರ್ತೆನ ಅವು ಇತ್ತೆ ನಿಜ ಒಂದುಂಡು. ನಮ್ಮವುಲೆ ಕನಸುದೀದ್ ಖುಷಿ ತುಪ್ಪುನ ಜನ ಬೋಡಾಯ್ನ ತುಪ್ಪು ಇருந்து ಆರ್ಪಂಡಿರೋ. ಭಾರತ ಪಂಡ ತರಾವರಿ ವ್ಯವಸ್ಥೆ ಅಂಚಾದ ಪ್ರತಿಯೊರಿಯನ ಧರ್ಮೋಗ್ಲ ಮರ್ಯಾದೆ ಕೊರುಡು. ತೋಜಂದಿ ಶಕ್ತಿಲಿನ ಕುತಂತ್ರಗೂ ನಿಕ್ಕುಲು ಬಲಿಯಾವಡೆ. ಸಾಧಿತತ್ತು ಪೋಯಿನ ದೋಸ್ತಿಲಿಗ್ ಸರಿಯಾಯಿನ ಮಾರ್ಗದರ್ಶನ ಕೊರ್ಲೆ ಪಗೆತ ಸೂನು ಇತ್ತೆನೆ ತೆಕ್ಕಾಲೆ ಇಜ್ಜಿಂಡ ಎಲ್ಲೆ ನಿಕ್ಲೆನ ಇಲ್ಲಲ್ದ ಜೋಕುಲು ಈ ಪಗೆತ ಏರಿಗ್ ಬಲಿಯಾವಾಂದ್ ಶಶಿಕಾಂತ್ ಸೆಂಥಿಲ್ ಪಂಡಿರೋ. ನಾನು ಯಾವ ವಿಷಯ ಇನ್ನು ಮುಂದೆ ಈ ಭಾರತದಲ್ಲಿ ನಡೆಯುತ್ತದೆ ಅಂತ ನಾನು ಭಯಪಟ್ಟು ನನ್ನ ಕೆಲಸವನ್ನು ನಾನು ರಾಜೀನಾಮೆ ಮಾಡಿ ಬೇರೆ ಒಂದು ಪೊಲಿಟಿಕಲ್ ಆ್ಯಕ್ಟಿವಿಟಿಗೆ ಬಂದಿದ್ದೀನೋ ಅದು ಈಗ ನನ್ನ ಕಣ್ಣು ಮುಂದೆ ನಡೆಯುವ ಒಂದು ಪರಿಸ್ಥಿತಿ ನನಗೆ ಕಾಣ್ತಾ ಇದೆ. ಆದರೆ ನನಗೆ ಈ ವಿಷಯ ಚೆನ್ನಾಗಿ ಗೊತ್ತಿದೆ. ಈ ಒಂದು ಭಾರತದನ್ನು ಪ್ರೀತಿ ಮಾಡುವವರೇ ಜಾಸ್ತಿ ನಮ್ಮ ಜಿಲ್ಲೆಗಳಲ್ಲಿ. ಇವತ್ತು ಭಾಳ ಜನ ಟಿ ವಿಯಲ್ಲಿ ಬರುವ ವಿಷಯಗಳೆಲ್ಲ ನೋಡಿ ಹೊರಗಡೆ ಏನು ಹೇಳ್ತಾರೆ ಅಂದರೆ ಇಡೀ ಕೋಸ್ಟಲ್ ಕರ್ನಾಟಕ ಒಂದು ಕೋಮುವಾದ ಒಂದು ಪರಿಸ್ಥಿತಿಗೆ ಹೋಗಿದೆ. ಇವತ್ತು ಮಕ್ಕಳನ್ನು ಈ ಥರ ಈ ಶಕ್ತಿಗಳು ತಿರುಗಿಸಿ ಒಬ್ಬರಿಗೊಬ್ಬರಿಗೆ ಎದುರು ಮಾಡಿ ಒಂದು ವ್ಯವಸ್ಥೆಗಳು ನಡೀತಾ ಇದೆ ಅಂದರೆ ಎಷ್ಟು ಕಷ್ಟ ಪರಿಸ್ಥಿತಿಗೆ ಹೋಗಿರಬಹುದು ಅಂತ ಇಡೀ ದೇಶವನ್ನೇ ನಮ್ಮ ಜಿಲ್ಲೆಗಳನ್ನು ನೋಡಿ ಈಗ ಒಂಥರ ಆಶ್ಚರ್ಯಗೊಂಡಿದೆ. ಆದರೆ ಅಲ್ಲಿ ಕೆಲಸ ಮಾಡಿರುವ ನನಗೆ ಗೊತ್ತು, ಇಂಥ ದ್ವೇಷವನ್ನು ಬೆಳೆಸುವವರು ನಮ್ಮಲ್ಲಿ ಬಹಳ ಕಡಿಮೆ, ಮೈಕ್ರೋ ಮೈನಾರಿಟಿ ಅಂತ ನಾನು ಹೇಳ್ಬೋದು. ದಕ್ಷಿಣ ಕನ್ನಡ, ಉಡುಪಿ ಮತ್ತು ಶಿವಮೊಗ್ಗ ಬೇರೆ ಬೇರೆ ಜಿಲ್ಲೆಗಳಲ್ಲಿ ಕೂಡ ಇವತ್ತು ಏನು ಒಂಥರ ಒಂದು ದೃಷ್ಟಿ ತೋರಿಸ್ತಾ ಇದ್ದಾರೆ ಅಂದರೆ ಮಕ್ಕಳು ಕರ್ನಾಟಕದಲ್ಲಿ ಬಹಳ ಒನ್ ಸೈಡ್ ಆಗಿದ್ದಾರೆ ಅಂತ. ಅದನ್ನು ನಾವು ಬಿಡಿಸಬೇಕು. ಎರಡನೆಯದು, ನಮ್ಮ ಗೆಳೆಯರು, ನಮ್ಮ ಶಾಲೆಯಲ್ಲಿರುವ ಗೆಳೆಯರು ನಾವೇ ಅವರ ವಿಭಿನ್ನತೆಯನ್ನು, ಅವರ ಧರ್ಮವನ್ನು, ಅವರ ಆಚರಣೆಯನ್ನು ಕಾಪಾಡುವ, ಅವರ ಒಂದು ಹ್ಯಾಬಿಟ್ಸನ್ನು, ಅವರ ಒಂದು ರಿಲಿಜಿಯಸ್ ಪ್ರಾಕ್ಟೀಸಸ್ಸನ್ನು ಪ್ರೊಟೆಕ್ಟ್ ಮಾಡುವ ಒಂದು ರೆಸ್ಪಾನ್ಸಿಬಿಲಿಟಿ ನಮಗೆಲ್ಲರಿಗೂ ಇದೆ. ಸೊ ನನಗೆ ದೊಡ್ಡವರ ಮೇಲೆ ಅಷ್ಟು ನಂಬಿಕೆ ಇಲ್ಲ, ಆದರೆ ತಮ್ಮ ಮೇಲೆ ತುಂಬ ನಂಬಿಕೆ ಇದೆ. ಹಾಗಾಗಿ ನೀವು ನಿಮ್ಮ ಶಾಲೆಗಳಲ್ಲಿ, ನಿಮ್ಮ ಮಕ್ಕಳಲ್ಲಿ ನೀವು ಇದನ್ನು ನಿರ್ಧಾರ ತಗೊಂಡು ತಮ್ಮ ಗೆಳೆಯರನ್ನು, ಅವರ ಒಂದು ಧರ್ಮವನ್ನು, ಅವರ ಒಂದು ಆಚರಣೆಯನ್ನು ಪ್ರೊಟೆಕ್ಟ್ ಮಾಡೋದಕ್ಕೆ ತಾವೆಲ್ಲ ಮುಂದುವರಬೇಕು. ಅದು ಓಪನ್ ಆಗಿ ತೋರಿಸ್ಬೇಕು. ಅದು ನೀವೆಲ್ಲ ಮಾಡ್ತೀರಾ ಅಂತಲೇ ನಾನು ನಿಮಗೆ ಅಪೀಲ್ ಮಾಡ್ತಾ ಇದ್ದೀನಿ. ಖಂಡಿತ ನನ್ನ ಅಪೀಲನ್ನು ನೀವು ಕನ್ಸಿಡರ್ ಮಾಡ್ತೀರಿ ಅಂತ ನನ್ನ ಅಭಿಪ್ರಾಯ. ಆ್ಯಂಡ್ ಐ ಆಲ್ಸೋ ಹ್ಯಾವ್ ಅ ರಿಕ್ವೆಸ್ಟ್ ಫಾರ್ ದ ಪೇರೆಂಟ್ಸ್. ದಯವಿಟ್ಟು ಎಲ್ಲ ದೊಡ್ಡವರು ನೀವು ಅರ್ಥ ಮಾಡ್ಕೊಳ್ಳಿ. ಇದೆಲ್ಲ ನೋಡಿಕೊಂಡು ನಾವು ಎಷ್ಟುವರೆಗೆ ಸೈಲೆಂಟಾಗಿ ಕೂತಿದ್ದೇವೋ ಅಷ್ಟುವರೆಗೆ ಇದೆಲ್ಲ ನಮ್ಮ ಮಕ್ಕಳಿಗೂ ಬರ್ತದೆ ಈ ಬೆಂಕಿಗಳು. ಹಾಗಾಗಿ ಈ ದ್ವೇಷದ ಬೆಂಕಿಯನ್ನು ಈಗಲೇ ನಿಲ್ಲಿಸಲಿಕ್ಕೆ ತಾವೆಲ್ಲರೂ ಕೂಡ ಧ್ವನಿ ಎತ್ತಬೇಕು. ಬಜಪೆ ಕೊಂಚಾರ್ದ ಮಮ್ಮು ಪನ್ಪನರ್ನ ಈರುವೇರು ಮಗಲು ಮುಬೀನಾ ಬೊಕ್ಕ ಬುಷ್ರಾ ಜವಂದಿಲು ಸೋಮವಾರ ರಾತ್ರಿದಿಂಚ ತೋಜಂದೆ ಆತಿರ್. ಈ ಬಗೆಟ್ ಬಜಪೆ ಪೊಲೀಸ್ ಸ್ಟೇಷನ್ಗೂ ದೂರು ಕೊರ್ದಿತ್ತದು ನಾಡು ಪತ್ತುನ ತನಿಖೆ ಸಾಗದನು. ನಡೀರ್ಲಗ್ ಇರುವೆರು ಜವಂದಿಲು ತೋಜಂದೆ ಆತಿನ ಸಂಗತಿ ಬಜ್ಪೆದ ಕೊಂಚಾರಡು நடத்துதுண்டு. ಬಜ್ಪೆ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದೇರು. ಕೊಂಚಾರ್ದ ಬಾಡಿಗೆದ ಇಲ್ಲಡು ವಾಸ ಆದಿತ್ತಿನ ಮಮ್ಮು ಬಿ ಪನ್ಪನರ್ನ ಇರುವೆರು ಪೊಣ್ಣು ಮಗಲಾಯಿನ 22 ವರ್ಷದ ಮುಬೀನಾ ಬೊಕ್ಕ 23 ವರ್ಷದ ಬುಷ್ರಾ ತೋಜಂದೆ ಆಯ್ನ ಜವಂದಿಲು ಆದುಲ್ಲೆರು. ಕರಿನ ಸೋಮವಾರ ರಾತ್ರಿ ವನಸಾದು ಜೈದೆರು.
ರಾತ್ರಿ 2 ಗಂಟೆ ಪೊರ್ತುಗು ಮಮೂರ್ನ ಇಲ್ಯ ಮಗಲು ಎಚ್ಚರಿಕೆ ಆದ ತೂನಗ ಇರ್ವೇರ್ಲ ತೋಜಿದ್ಜಿರೋ ಸಂಬಂಧದಕ್ಕಲು ಸೇರ್ದು ಮಾತಾ ಕಡೆಟ್ಲ ನಾಡ್ದಿತ್ತದು ಇಡೆಮುಟ್ಟ ಅಕ್ಲಿನ ಬಗಿಟ್ಟು ಗೊತ್ತಾತಜಿ ಕೇಸ್ ತೆತ್ತೊನ್ನ ಪೊಲೀಸರು ನಾಡುನ ಕಾರ್ಯ ತುಂಬರಿತಿದೆರೋ. ಕುಡ್ಲಾ ನೀರ್ಮಾರ್ಗ ಗ್ರಾಮದ ಶಾಂತಿಗುರಿ ಶ್ರೀ ರಾಹುಗುಳಿಗ ಕೋಡ್ದಬ್ಬು ಪರಿವಾರ ದೈವಲೆನ ದೈವಸ್ಥಾನುಡು ಗುರುವಾರ ದೈವ ಪ್ರತಿಷ್ಠೆ ಮಲ್ತದು ಕಲಶಾಭಿಷೇಕ ನಡಪಾಯರು. ಈ ಪೊರ್ತುಡು ಮಾಣಿಲ ಶ್ರೀಧಾಮದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿಯರು ಆಶೀರ್ವಚನ ಕೊರಿಯರು. ಕುಡ್ಲಾ ತಾಲೂಕುದ ನೀರ್ಮಾರ್ಗ ಗ್ರಾಮದ ಶಾಂತಿ ಗುರಿಟ್ ಶ್ರೀ ರಾಹುಗುಳಿಗ ಕೋಡ್ದಬ್ಬು ಪರಿವಾರ ದೈವಲೆನ ದೈವಸ್ಥಾನ ಇದ್ದದು ದೆಕ್ಕು 100 ವರ್ಷಲಿಡ್ಲ ಮಿಕ್ಕದು ಇತಿಹಾಸ ಉಂಡು. ವಾಸ್ತುಶಿಲ್ಪಿ ಉಮೇಶ್ ಆಚಾರ್ಯರ್ನ ವಾಸ್ತುಶಿಲ್ಪುಡು ಜೀರ್ಣೋದ್ಧಾರ ಆದ ಪಿರ ಸಾನ ಕಟ್ಟದು ಪಿರ ಪ್ರತಿಷ್ಠೆ ಬೊಕ್ಕ ಕಲಶಾಭಿಷೇಕದ ಕಾರ್ಯಕ್ರಮಲು ಅಂಗಾರೆ ಸುರುವಾದ ಶುಕ್ರವಾರ ಮುಟ್ಟ ನಡತೊಂದುಂಡು. ಗುರುವಾರ ರಾಹುಗುಳಿಗ ಕೋಡ್ದಬ್ಬು ತನ್ನಿಮಾಣಿಗ ಚಾಮುಂಡಿ ಕತ್ತಲೆ ಕಾಣದ ಗುಳಿಗೆ ಬುಕ್ಕ ಪಂಜುರ್ಲಿ ದೈವಲೆನು ಬೋಲ್ಮಾರು ಗುತ್ತು ಶಶಿಧರ ಭಟ್ರೆನ ಪೌರಾಹಿತ್ಯುಡು ಪಿರ ಪ್ರತಿಷ್ಠೆ ಆಂಡ್ ಕಲಶಾಭಿಷೇಕ ಮಲ್ತದು ತಂಬಿಲ ಕರಿತೆರೋ. ಆಡಳಿತ ಸಮಿತಿ ಗುರಿ ಕಾರ್ಯರು ಕಮಲಾಕ್ಷ ಶಾಂತಿಗುರಿ, ಕಾರ್ಯಂತಿರು ಸತೀಶ್ ಅಂಚನ್ ಕಂಪ, ಜೀರ್ಣೋದ್ಧಾರ ಸಮಿತಿ ಗುರಿ ಕಾರ್ಯರು ಪದ್ಮನಾಭ ಕೋಟ್ಯಾನ್ ಬೊಕ್ಕ ಮೊಹಮ್ಮದ್ ಸಾಹೇಬ್ ಒಳಬಾಯ್ಲ್, ಕಾರ್ಯ ಗುರುಕಾರ್ಯರು ಕುನ್ಹಾನ್ ಶೆಟ್ಟಿ ಕೋರೆಹುಟ್ಟು ಗುತ್ತು, ಕಾರ್ಯಂತಿರು ಭಾಸ್ಕರ್ ಜೆ ಮಾಣೂರು, ಕೋಶಾಧಿಕಾರಿ ಬಾಲಕೃಷ್ಣ ಅಂಚನ್ ಕುಂಪ್ಲೊಟ್ಟು ಬೊಕ್ಕ ಪದಾಧಿಕಾರಿಗಳು ಸದಸ್ಯರು ಊರ ಪರ ಊರ ದೈವ ಭಕ್ತರು ಪಾಲ್ದೆತೊಂಡೆರು.
ಶ್ರೀಧಾಮ ಮಾಣಿಲದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿಯರು ಈ ಪೊರ್ತುಡು ಆಶೀರ್ವಚನ ಕೊರಿಯರು. ಇನಿತ ಕಾಲ ತೂಂಡ ದೇಶಡು ಬೊಡ್ಚಾಂದಿ ಅವಾಂತರ ನಡೆತೊಂದುಂಡು. ಬದುಕು ಕೊರೋನಾ ಸೀಕಡ್ದು ಕೆಟ್ಟದುಂಡು. ಏತೋ ಜನ ಬೇಲೆ ವ್ಯವಹಾರ ಕಳೆವೊಂದಿರು. ಅವಿಡ್ದು ಬಚಾವಾಯರೆ ಭಗವಂತನ ಅನುಗ್ರಹ ಬೋಡುಂದು ಸ್ವಾಮೀಜಿ ಪಂಡಿರು. ನಮ್ಮಡೆತ್ತಿನಂಚಿನ ದುರ್ಗುಣಲು ಬೇತಾದು ಆ ಮಾನವೀಯ ಮೌಲ್ಯರು ಒರಿಯೋಡು ಪನ್ಪನ ದೃಷ್ಟಿಡು ಆ ದೇವೇರು ಕೊರನಂಚಿನ ಜ್ಞಾನಗ ಬೋಡಾಯಿನಂಚಿನ ಶಕ್ತಿನ ಕೊರ್ಪುನಂಚಿನ ಈ ಪ್ರಕ್ರಿಯೆ ಇನ್ನೇನು ಅರ್ಥ ಮಂತೊಂದು ಏರೆಲ್ನ ದೂಷಣ ಮನ್ಪಂದೆ ಏರ್ನ ಬಗ್ಗೆಲ್ಲ ಮಸ್ಸರಿ ಅಂದೆತೊಂದೆ ಐನಾತಿ ಹೆಚ್ಚಿನ ಸಮಯ ದೇವೇರನ ನಾಮಸ್ಮರಣೆ ಅತಂಡ ಎಡ್ಡೆ ಚಿಂತನೆ ಮನ್ಪುಲೆ ಬಡವೇರ್ನ ಬಗ್ಗೆ ಆರ್ತೇರ್ನ ಬಗ್ಗೆ ದೀನೇರ್ನ ಬಗ್ಗೆ ದುರ್ಬಲೇರ್ನ ಬಗ್ಗೆ ಅಕ್ಲನ ಬಗ್ಗೆ ಚಿಂತೆ ಮನ್ಪುಲೆ ನಿಕ್ಲ ನಿಕ್ಲ ಕುಟುಂಬದಲ್ಲೇ ಎಷ್ಟೋ ಜನ ಬಂಗೋಡಿತ್ತೆ ನಕ್ಲುಲ್ಲಿರಿ ರೋಗಿಲುಲ್ಲಿರಿ ಅಕ್ಲನ ಬಗ್ಗೆ ಚಿಂತನೆ ಮನ್ಪುಲೆ ಅನವಾಶವಾದ ಬೊರ್ಷಾನಿನ ಪಾತೆರುನಿ ದಿನಚರಿಡು ದಿನನಿತ್ಯ ಬೊರ್ಚಾನಿನ ಧಾರಾವಾಹಿನ ತೂದು ಹೈಟ್ ಮನಸ್ಸನ್ನು ಕಲ್ಮಶಮಂತೋನಿ ಪರಿಶುದ್ಧಮಾಯಿನಂಚಿನ ತರಂಗನು ಆ ಭಕ್ತಿ ಪಂಥನು ಅನುಭವಿಸರ ಬೋಡಾಯಿನಂಚಿನ ದಾಸ ಸಾಹಿತ್ಯಡು ಏತೇತೋ ರೀತಿಯ ಭಜನೆ ಸಹ ಶಕ್ತಿಲು ಇನಿ ಇಡೀ ಜಗತ್ತಿನ ಒರಿಪುನಂಚಿನ ಕೆಲಸ ಮಂತೊಂಡು ಕಲಿಯುಗಡು ದಾದಾಂಡಲು ಈ ದೇಶದ ಅಸ್ತಿತ್ವ ಒಂದು ಒರಿವಿನೆತ್ತಿಂದ ನನ್ನ ಕಡೆತಾದು ಒಂಜೇ ಸಾಧಿಪುನಿ ಹರಿನಾಮ ಸಂಕೀರ್ತನೆ. ಕರ್ನಾಟಕ ರಾಜ್ಯ ಎಸ್ವೈಎಸ್ ತಾನಿಲೆಟ್ಟು ಸುಲ್ತಾನ್ ಉಲಾಮಾ ಹಿಂದ್ ಅಜ್ಮೀರ್ ಕ್ವಾಜೆರ್ನ ಉರುಸ್ತ ಲೆಕ್ಕಡು ಸಂದು ನಂಚಿನ ಬಡವರಿಗೂ ತೆನಸುಪಟ್ಟುನ ಕಾರ್ಯಕ್ರಮದ ಉದಿಪನ ಉಳ್ಳಾಲ ಸೈಯದ್ ಮದನಿ ದರ್ಗದ ಅಂಗನೊಡು ನಡೆತಂಡ. ಎಸ್ವೈಎಸ್ ರಾಜ್ಯ ಗುರಿ ಕಾರ್ಯರು ಅಬ್ದುಲ್ ರಶೀದ್ ಸಹೀನಿ ಉದಿಪನ ಮಲ್ತೆರು. ಕರ್ನಾಟಕ ರಾಜ್ಯ ಎಸ್ವೈಎಸ್ ತಾನಿಲೆಟ್ಟು ಸುಲ್ತಾನ್ ಉಲಾಮಾ ಹಿಂದು ಅಜ್ಮೀರ್ ಕ್ವಾಜೆರ್ನ ಉರುಸ್ ಲೆಕ್ಕಡು ಸಂದುನ ಬಡವರಿಗೂ ತೆನಸುಪಟ್ಟುನ ಕಾರ್ಯಕ್ರಮದ ಉದಿಪನ ಉಳ್ಳಾಲ ಸೈಯದ್ ಮದನಿ ದರ್ಗದ ಅಂಗನೊಡು ನಡೆತಂಡು. ಎಸ್ವೈಎಸ್ ರಾಜ್ಯ ಕುರ್ಕಾರ್ಯರು ಅಬ್ದುಲ್ ರಶೀದ್ ಝೈನಿ ಉದಿಪನ ಮಲ್ತದು ಪಾತಿರ್ದು ಅಜ್ಮೀರ್ ಕ್ವಾಜೆರ್ನ ಸಾದಿಡು ನಮ್ಮ ದುಂಬು ಪೋವಡುಂದು ಲೆಪ್ಪು ಕೊರಿಯರು. ಉಳ್ಳಾಲ ದರ್ಗಾ ತೊಕ್ಕೊಟ್ಟು ಪರಿಸರಡು ಅನ್ನದಾನ ಮಲ್ತಂಡು. ಎಸ್ವೈಎಸ್ ಉಳ್ಳಾಲ ಸೆಂಟರ್ ಗುರ್ಕಾರ್ಯರು ಸಿಹಾಬುದ್ದೀನ್ ಸಖಾಫಿ ಗುರ್ಕಾರ್ಮೆ ವಹಿಸದಿದ್ದರು. ಜಿಲ್ಲಾ ಸಾಂತ್ವನ ವಿಭಾಗದ ಗುರ್ಕಾರ್ಯರು ಇಸಾಕ್ ಜಹರಿ, ಪ್ರಧಾನ ಕಾರ್ಯಂತರು ಇಸಾಕ್ ಉಳ್ಳಾಲ, ರಾಜ್ಯ ಪಬ್ಲಿಕ್ ರಿಲೇಷನ್ ಕಾರ್ಯಂತರು ಅನೀಫ್ ಹಾಜಿ, ಖಲೀಲ್ ಕಾವೂರು ಪಾಲ್ಗೊಳ್ಳಿದರು. ಬಡವರ ಮೇಲೆ ಒದಗಿದಂತಹ ಕಾಳಜಿ ವಿಶ್ವವಿಖ್ಯಾತವಾದದ್ದು. ಅದರ ಅಂಗವಾಗಿ ಸುನ್ನಿ ಯುವಜನ ಸಂಘ ಈ ದಿವಸವನ್ನ ಬಡವರಿಗೆ, ನಿರ್ಗತಿಕರಿಗೆ, ನಿರಾಶ್ರಿತರಿಗೆ ಅನ್ನ ಆಹಾರದ ಪೊಟ್ಟಣಗಳನ್ನು, ಆಹಾರದ ಕಿಟ್ಗಳನ್ನು ವಿತರಣೆ ಮಾಡುವ ಮೂಲಕ ಅರ್ಥಪೂರ್ಣವಾಗಿ ಆಚರಿಸಲು ನಿರ್ಧರಿಸಿದೆ. ರಾಜ್ಯಾದ್ಯಂತ 106 ಬ್ರಾಂಚ್ಗಳಲ್ಲಿ ಈ ಕಾರ್ಯಕ್ರಮ ಇವತ್ತು ನಡೆಯುತ್ತದೆ. ಅದರ ರಾಜ್ಯ ಮಟ್ಟದ ಉದ್ಘಾಟನಾ ಕಾರ್ಯಕ್ರಮವನ್ನ ದಕ್ಷಿಣ ಭಾರತದ ಅಜ್ಮೀರ್ ಎಂಬ ಹೆಸರಲ್ಲಿ ಪ್ರಶಸ್ತವಾಗಿರುವ ಉಳ್ಳಾಳದ ಸೈಯದ್ ಮೊಹಮ್ಮದ್ ಶರೀಫ್ ಮದನಿ ಅವರ ದರ್ಬಾರ್ನಲ್ಲಿ ನಾವು ಪ್ರಾರಂಭ ಮಾಡ್ತಾ ಇದ್ದೇವೆ. ಟಿಕ್ ಟಾಕ್ ತಮಾಷೆದ ವಿಡಿಯೋಲಿಡು ಅವೇತೋ ಜನಕು ತೆಲಿಪಾದು ಮನಸ್ಸುಗು ಉಲ್ಲಾಸ ಮೂಡಾದಿನ ಟಿಕ್ ಟಾಕ್ ಕಮಲಜ್ಜಿ ಬುಧಾರ ಬಯ್ಯಗ್ ತೀರಿಯರು. ಬಂಟ್ವಾಳ ತಾಲೂಕು ಅನಂತಾಡಿ ಗ್ರಾಮದ ಮಾಮೇಶ್ವರ ಸಂಕೇಶದ ಕಮಲಕ್ಕಗ್ 85 ವರ್ಷ ಪ್ರಾಯ ದಂಗದಿತ್ತಂಡು. ಟಿಕ್ ಟಾಕ್ ತಮಾಷೆದ ವಿಡಿಯೋಲಿಡು ತೋಜೊಂದು ಪಾಕಜನ ಅಭಿಮಾನಿಲಿನ ಪಡಿತಿನ ಬಂಟ್ವಾಳ ತಾಲೂಕು ಅನಂತಾಡಿ ಗ್ರಾಮದ ಮಾಮೇಶ್ವರ ಸಂಕೇಶದ ಟಿಕ್ ಟಾಕ್ ಕಮಲಜ್ಜಿ ಯಾನೆ ಕಮಲ ತೀರಿಯರು. ಅರೆಗು 85 ವರ್ಷ ಪ್ರಾಯ ದಂಗದಿತ್ತಂಡು. ಕರಿನ ಒಂಜು ವಾರದ್ದು ಹುಷಾರಿದ್ದ ನಿತ್ತಿನ ಕಮಲಜ್ಜಿನು ಆಸ್ಪತ್ರೆಗೂ ಸೇರ್ಸಾದಿತ್ತೆರು. ಅಂಡ ಆರು ಆಸ್ಪತ್ರೆಡು ಬುಧಾರ ಬಯ್ಯಗು ತೀರಿಯರು. 6 ಜನ ಮಗಲು 3 ಪೊಣ್ಣು ಮಗಲು ಬೊಕ್ಕ ಪುಲ್ಲೆಲ್ಲೆನ ಅಗತದೆರು. ಟಿಕ್ ಟಾಕ್ ಸ್ಟಾರ್ ಧನ್ರಾಜ್ ಒಟ್ಟುಗು ಕಮಲಜ್ಜಿ ಐವಿಡ್ಲ ಹೆಚ್ಚ ವಿಡಿಯೋಲಿಡು ತೋಜೊಂದಿತ್ತದು ಮೊಕ್ಲಿನ ಕುಟುಂಬನೇ ಟಿಕ್ ಟಾಕ್ ಫ್ಯಾಮಿಲಿಯಿಂದ ಪುದರ್ ಪಡೆದಿತ್ತಂಡು. ಪ್ರಾಯದಂಗಂಡಲ ಪಾತೆರ ಸಂಗತಿ ದುಂಬುದಿ ಪುನ ಇಲ್ಲಲ್ದಕ್ಲೆಡ ಸೇರೊಂದು ಮಲ್ತಿನ ಅಭಿನಯ ಇಂಚಿತ್ತಿನೆಡ್ದು ಮಾತ ಆರು ಅಭಿಮಾನಿ ವರ್ಗನು ಸಂಪಲಿತುದೆರು.
ಕಮಲಜಿ ತೀರ್ನೇಕ್, ಬಂಟ್ವಾಳ ಶಾಸಕರು ರಾಜೇಶ್ ನಾಯಕ್, ಬಂಟ್ವಾಳ ಬಿಜೆಪಿ ಮಂಡಲ ಗುರುಕಾರ್ಯರು ದೇವಪ್ಪ ಪೂಜಾರಿ, ವಿಟ್ಲ ಮಹಾಶಕ್ತಿ ಕೇಂದ್ರದ ಗುರುಕಾರ್ಯರು ಸನತ್ ಕುಮಾರ್ ರೈ, ಅನಂತಾಡಿ ಗ್ರಾಮ ಬಿಜೆಪಿ ಸಮಿತಿದಕ್ಕಲು ಬೇಜಾರ್ ತೆರಿಪಾದಿರು. ನೋಡಿ ಅಜ್ಜಿ, ಇಲ್ಲಿ ಕಾನ್ಸಂಟ್ರೇಟ್, ಕೇಳಿಸ್ಕೊಳ್ಳಿ, ಸರಿಯಾಗಿ ಕೇಳಿಸ್ಕೊಳ್ಳಿ. ಟಿಕ್ ಟಾಕ್ ಬ್ಯಾನ್ ಆದ್ರೆ ನಿಮ್ಮ ಜೀವನ ಹೇಗೆ? ಅಜ್ಜಿ, ನಾ ಮದ್ವೆಗೆ ಬಂದಿರೋ ಈ ಹುಡುಗಿ ನಿಮ್ಮನ್ನ ಟಿಕ್ ಟಾಕ್ ಅಲ್ಲಿ ಫಾಲೋ ಮಾಡ್ತಿದ್ದಾಳೆ. ನೀವು ಒಪ್ಪಿಲ್ಲ ಅಂದ್ರೆ ಅನ್ಫಾಲೋ ಮಾಡ್ಬಿಡ್ತಾಳೆ. ಸರ್ಲ, ಇದು ನನ್ನ ಮೊಮ್ಮಗಳು. ಬಾ ಒಳಗೆ ಹೋಗ, ಪಿಕಪ್ ಮಾಡು. ನಮ್ಮ ಶರೀರದ ಉಲೈ ಆತ್ಮ ಉಂಡು, ಆತ್ಮದ ಉಲೈ ಅಂತರಾತ್ಮ, ಐತ ಉಲೈ ಪರಮಾತ್ಮ ಒಪ್ಪುನಗ ದೇವರು ಓಲ್ಲಿருந்து ಪ್ರಶ್ನೆ ಮಲ್ಪುನಂಚ ಇಜ್ಜಿಂದು ನೀಲೇಶ್ವರ ಉಚ್ಚಿಲತಾಯ ಪದ್ಮನಾಭ ತಂತ್ರಿಲು ಪಂತಿರು. ಸಜಿಪನಡು ಶ್ರೀ ಷಣ್ಮುಖ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಅಷ್ಟಬಂಧ ಬ್ರಹ್ಮಕಲಶದ ಪುದೆ ಕಾಣಿಕೆ ಸಮರ್ಪಣೆದ ಸಬಿಟ್ಟು 6 ಆಶೀರ್ವಚನ ಕೊರಿಯಿರು. ಬಂಟ್ವಾಳ ತಾಲೂಕುದ ಶ್ರೀ ಷಣ್ಮುಖ ಸುಬ್ರಹ್ಮಣ್ಯ ದೇವಸ್ಥಾನ ಸಜಿಪನಡು ಮುಲ್ಪ ಪಿರ ಪ್ರತಿಷ್ಠೆ ಅಷ್ಟಬಂಧ ಬ್ರಹ್ಮಕಲಶದ ಧಾರ್ಮಿಕ ಕಾರ್ಯಲು ಬುಧವಾರ ಸುರುವಾಂಡು ಬಯ್ಯಗು ಸುರುತ ಸಭೆ ಅಟ್ಟಣೆ ಆದಿತ್ತಂಡ. ದೇವಸ್ಥಾನ ವ್ಯವಸ್ಥಾಪನಾ ಸಮಿತಿದ ಗುರಿಕಾರ್ಯರು ಮುಳ್ಳುಂಜ ವೆಂಕಟೇಶ್ವರ ಭಟ್ರೇನ ಗುರಿಕಾರ್ಮೇಡು ನೀಲೇಶ್ವರ ಉಚ್ಚಿಲತ್ತಾಯ ಪದ್ಮನಾಭ ತಂತ್ರಿಲು ಇದ್ದದು ಬಿನ್ನಿರ್ನ ಸೇರಿಗಿಡು ಕಾರ್ಯಕ್ರಮ ನಡೆತಂಡ. ತಂತ್ರಿಲು ಆಶೀರ್ವಚನ ಕೊರ್ದು ದೇವಿರು ಉಲ್ಲಿರು ಇಜ್ಜೆರಂದು ಪ್ರಶ್ನೆ ಮಲ್ಪನ ಕಾಲ ಇತ್ತಂಡ. ನಮ್ಮ ಶರೀರದ ಉಲಾಯಿ ಆತ್ಮ ಉಂಡು, ಆತ್ಮದ ಉಲಾಯಿ ಅಂತರಾತ್ಮ, ಐತ ಉಲಾಯಿ ಪರಮಾತ್ಮ ಉಂಡು ಅಂಚಾದು ಪ್ರಶ್ನೆ ಮಲ್ತಂಡ ನಮ್ಮ ನಿಲೇನೆ ಇಜ್ಜಾಂದಿನಂಚ ಆಪಣೊಂದು ಪಂಡಿರು. ದೇವರೇ ಇಡೀ ಪ್ರಪಂಚದ ಸೃಷ್ಟಿ ಮಂತಂದಾಂಡ ದೇವರಿನ ಪ್ರತಿಯೊಂದು ಸೃಷ್ಟಿಗೆಲ್ಲ ನಮ್ಮ ಗೌರವ ಕೊರ್ಪುನ ಎಂಕಲ ಕರ್ತವ್ಯ. ಪ್ರತಿಯೊಂದು ಚರಾಚರ ವಸ್ತುಡ್ಲ ದೇವರಿನ ಅಸ್ತಿತ್ವ ಉಂಡು. ಆತ ಕೊಡ್ತಾನಾಗ ದೇವರಿನ ರೂಪವೋ ಒಂದು ಕೇಂಡ ವಾ ಶಾಸ್ತ್ರಡ್ಲ ಇಟ್ಟು ವ್ಯಕ್ತವಾಂಚಿನ ಒಂದು ರೂಪ ಇಜ್ಜಿ. ದೇವರಿನ ಕಾಲವೋ ಒಂದು ಕೇಂಡ ವಾ ಶಾಸ್ತ್ರಡ್ಲ ವಾ ಮತಗ್ರಂಥಡುಲ ಆ ದೇವರಿನ ಕಾಲವೋ ಒಂದು ಪಣಿಯರ ಸಾಧ್ಯ ಆತಜಿ. ದೇವರಿನ ಗುಣವೋ ಒಂದು ಕೇಂಡ ಆ ಮೂಜಿ ಗುಣ ಓ ಗುಣ ದೇವರಿನ ಒಂದು ಕೇಂಡ ಅವೇನು ಪನಿಯರೆ ವಾ ಮತಗ್ರಂಥಗುಲ ವಾ ಶಾಸ್ತ್ರಗಳ ಸಾಧ್ಯ ಆತಜಿ. అయిన ಪೂರ ಅವು ಅತೀತವಾಂಚಿನ ಒಂದು ಶಕ್ತಿ. ಆ ಅತೀತವಾಂಚಿನ ಶಕ್ತಿ ಓಲ್ಲೇರನ್ನು ಕೇಂಡ ಇಡೀ ಬ್ರಹ್ಮಾಂಡದ ಮೂಲಾಧಾರಡು ಉಂಡು ಒಂದು ಪನ್ಪೇರು. ಆ ಬ್ರಹ್ಮಾಂಡದ ಮೂಲಾಧಾರಡು ಉಪ್ಪುನಂಚಿನ ಆ ಶಕ್ತಿನ ನಮ್ಮ ತೆರೆಯೋಡುನ್ನಾಂಡ అయిన ಕಂಡು ಬತ್ತೋಡುನ್ನಾಂಡ ಎಂಕ್ಲ ಈ ಜನ್ಮ ಯಾರಂದು. ವೆಂಕಟೇಶ್ವರ ಭಟ್ರು ಗುರ್ಕಾರ್ಮೆದ ಪಾತ್ರ ಪಂಡದು ಸಜಿಪ ನಡುಬೊಕ್ಕ ಪಡು ಗ್ರಾಮದ ಸರ್ವೇರ್ನಲ ಸಾಯ ಸಾಕಾರ ತಿಕ್ಕದಂಡು ಕೊರೋನಾ ಸೀಕದ ಪೊರ್ತುಡ್ಲ ಭಕ್ತರು ಸುಬ್ರಹ್ಮಣ್ಯ ದೇವೇರ್ನ ಪ್ರಸಾದಾಂದ್ ಎನ್ನಿದು ಕೊಡ್ತೀರನ್ ಪಂಡಿರು. ಈ ದೇವಸ್ಥಾನದ ಅಡಿಪಾಯ ನಮಗೆ ಯಾರಿಗೂ ಕಾಣೋದಿಲ್ಲ. ಅದೇ ರೀತಿ ಈ ಭಕ್ತಿಯಿಂದ ಮಾಡಿದಂಥ ಕರಸೇವಕರು ಇಲ್ಲಿ ಯಾರೂ ಇಲ್ಲ, ಎಲ್ಲ ಅವರವರ ಸೇವೆಯಲ್ಲಿ ಭಾಗವಹಿಸಿಕೊಂಡಿದ್ದಾರೆ. ಅವರೆಲ್ಲರಿಗೂ ದೇವರು ಒಳ್ಳೆಯದು ಮಾಡಲಿ. ವೇದಿಕೆಯಲ್ಲಿ ಒಳ್ಳೆಯ ಹಿತದ ನುಡಿ ಹೇಳಿದಂಥ ಎಲ್ಲ ಗಣ್ಯರನ್ನು ಸ್ಮರಿಸುತ್ತಾ ವೇದಿಕೆಯಲ್ಲಿ ಉಪಸ್ಥಿತಿರುವ ಎಲ್ರಿಗೂ ನಿಮಗೆ ಅಭಿನಂದನೆ ಹೇಳುತ್ತಾ, ಆದಿಮಾಯೆ ನಾಗಬ್ರಹ್ಮ ದೇವಸ್ಥಾನ ಪದ್ರಾಡಮುಡಿ ಕುರ್ನಾಡದ ಧರ್ಮದರ್ಶಿ ರಮೇಶ್ ಕುಮಾರ್, ಬಿಜೆಪಿ ಉಳ್ಳಾಲ ಕ್ಷೇತ್ರದ ಗುರಿಕಾರ್ಯರು ಚಂದ್ರಹಾಸ ಪಂಡಿತ್ ಹೌಸ್, ಸಜಿಪ ಪಡುಗ್ರಾಮ ಪಂಚಾಯತ್ ಗುರಿಕಾರ್ಯರು ವಿಠಲದಾಸ ಅಮೀನ್, ಉದ್ಯಮಿಲಾಯಿನ ಸಂಜೀವ ಪೂಜಾರಿ ಬೊಕ್ಕ ಸುರೇಶ್ ಪೂಜಾರಿ ಶಾಸ್ತಾವು, ಚಿನ್ನಯ್ಯ ಸಾಲ್ಯಾನ್, ಮಿಥುನ್ ಶೆಟ್ಟಿ ಸಜಿಪ ಗುತ್ತು, ವಿಜಯ್ ಶೆಟ್ಟಿ ಕಂಪದ ಕೋಡಿ, ಮಾಗಣಿ ತಂತ್ರಿ ಸುಬ್ರಹ್ಮಣ್ಯ ಭಟ್, ಮೋರ್ಲ ರತ್ನಾಕರ ಶೆಟ್ಟಿ, ಮುಂಡಪ್ಪ ಶೆಟ್ಟಿ ಯಾನೆ ಕೋಚು ಬಂಡ್ರಿಯಾಲ್, ರೋಹಿತ್ ಶೆಟ್ಟಿ ನಗರಿಗುತ್ತು, ಸುನೀತಾ ಚಂದ್ರಕುಮಾರ್ ಶೆಟ್ಟಿ ಮಾರ್ನಬೈಲ್, ಆರಾಧನಾ ಸಮಿತಿ ಗುರ್ಕಾರ್ಯರು ಯಶವಂತ ದೇರಾಜೆ, ಜೀರ್ಣೋದ್ಧಾರ ಸಮಿತಿ ಗುರ್ಕಾರ್ಯರು ಕೆ ರಾಧಾಕೃಷ್ಣ ಆಳ್ವ, ಬ್ರಹ್ಮಕಲಶ ಸಮಿತಿ ಗುರ್ಕಾರ್ಯರು ರವೀಂದ್ರನಾಥ ಎಂ ಭಂಡಾರಿ ಪಾಲ್ದಿತ್ತುಂಡಿರು. ಬಜಪೆದ ಮಂಗಳೂರು ಅಂತಾರಾಷ್ಟ್ರೀಯ ವಿಮಾನ ಉಂತುನ ತಾಣಗೂ ದುಬೈ ಬೊಕ್ಕ ಶಾರ್ಜಾಡ್ದು ವಿಮಾನೋಡು ಬತ್ತದ ಜತ್ತಿನ ಇರುವೆರೆಡ್ದು ಕಸ್ಟಮ್ ಅಧಿಕಾರಿಗಳು ಒಟ್ಟು 25,17,000 ರೂಪಾಯಿ ಬೆಲೆತ ದಿರಮನ್ ಸ್ವಾಧೀನ ಮಲ್ತದ ಕೇಸ್ ಪಾಡ್ದಿರ.
ದುಬೈ ಬೊಕ್ಕ ಶಾರ್ಜರ್ದು ಬತ್ತಿನ ಇರುವೆರೆಡ್ದು ಪಿದೈ ದೇಶದ ಕಾಸನು ಕುಡ್ಲದ ಕಸ್ಟಮ್ಸ್ ಅಧಿಕಾರಿಲು ಬಚ್ಪೆದ ವಿಮಾನ ತಾಣ ಉಂತುನ ತಾಣೊಡ್ದು ಸ್ವಾಧೀನಗುದೆ ತೊಂದೆರ ಅಂಗಾರೆ ದುಬೈಡ್ದು ಬತ್ತಿನ ಒರಿಯಡ್ದು UAE ರಾಷ್ಟ್ರದ ಸುನ್ಪಸಾರ ದಿನಹಂ ಪಂಡ ಭಾರತದ 17,77,500 ರೂಪಾಯಿ ಸೋಮವಾರ ಶಾರ್ಜರ್ದು ಬತ್ತಿನ ಒರಿಯಾರ್ದು 10,000 ದಿರಂ ಪಂಡ ಭಾರತದ 7,40,500 ರೂಪಾಯಿ ಸ್ವಾಧೀನ ಮಲ್ತದುಂಡು ರಡ್ಡ ಕೇಸುಗೆ ಸಂಬಂಧ ಅಧಿಕಾರಿಗಳು ಒಟ್ಟು 25,17,000 ರೂಪಾಯಿ ಬಿಲೆತ ದಿರಂ ಸ್ವಾಧೀನ ಮಲ್ತದು ಆರೋಪಿಲಿನ ಎದುರು ಕಾನೂನು ಕ್ರಮ ದೆತ್ತೊಂದುನುಂದು ಅಧಿಕಾರಿಗಳು ತೆರಿಪಾದರು. ಕುಡ್ಲದ ಪದಂಗಡಿ ದೇವಿನಗರದ ಸಾರ್ವಜನಿಕ ಸ್ವಾಮಿ ಕೊರಗಜ್ಜ ಸೇವಾ ಸಮಿತಿದ ಸ್ವಾಮಿ ಕೊರಗಜ್ಜ ದೈವದ ವರ್ಷದ ಕೋಲ ಶನಿವಾರ ರಾತ್ರಿ ನಡಪೆರವುಂಡು. ಆನಿಕಾಂಡೆ 11ಕ್ಕೆ ಸತ್ಯನಾರಾಯಣ ಪೂಜೆ, ಮಧ್ಯಾಹ್ನ ಮಹಾಮಂಗಳಾರತಿ, ಸಾರ್ವಜನಿಕ ನುಪ್ಪು ಪ್ರಸಾದ ಸೇವೆ, ರಾತ್ರಿ ಕೋಲ ಐತಾರ ಬಯ್ಯ ಐನೇಕ್ ಅಗಿಲ ಸೇವೆ ಅಟ್ಟಣೆ ಮಲ್ತದನಂದು ಪ್ರಕಟಣೆ ಗೊತ್ತು ಮಲ್ತದೆರು. ಇತ್ತೆ ಕುಡೋರ ಐನಿತ ಮಲ್ಲ ಸುದ್ದಿರು. ಒಡಿಯೂರು ತುಳುನಾಡ ಜಾತ್ರೆಡ್ ಐಸಿರೋ ತುಳು ಸಾಹಿತ್ಯ ಸಮ್ಮೇಳನ ತುಳು ಗ್ರಂಥುಲಿನ ಒರಿಪು ಮುಖ್ಯ ಒರಿಪುಗೂ ತಾಳ್ಮೆ ಬಕ ಒಂತೆ ತ್ಯಾಗಲ ಬೋಡು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ. ರಾಜಕಾರಣಿಲಿನ ಕುತಂತ್ರಗೂ ಕಲ್ಪನಕಲು ತಿಕ್ಕೆರೆ ಬಲ್ಲಿ ತಾನು ವಾಕಾರಣಗೂ ಪೋಡಿದ ರಾಜಿ ಕೊಡ್ತೇನ ಅವು ಇತ್ತೆ ನಿಜ ಒಂದುಂಡು. ದಕ್ಷಿಣ ಕನ್ನಡ ಜಿಲ್ಲೆದ ದುಂಬುದ ಜಿಲ್ಲಾಧಿಕಾರಿ ಸಸಿಕಾಂತ್ ಸೆಂಥಿಲ್. ಸಜಿಪನಡು ಶ್ರೀ ಷಣ್ಮುಖ ಸುಬ್ರಹ್ಮಣ್ಯ ದೇವಸ್ಥಾನಡು ಪುದೆ ಕಾಣಿಕೆ ಸಮರ್ಪಣೆದ ಸಭೆ. ಉಳ್ಳಾಲದ ಸೈಯದ್ ಮದನಿ ದರ್ಗಾಡ್ ಕರ್ನಾಟಕ ರಾಜ SYS ದ ನಿಲೆಟ್ಟು ಸುಲ್ತಾನ್ ಉಲಾಮಾ ಹಿಂದ್ ಅಜ್ಮೀರ್ ಪಾಜೇರ್ನ ಉರುಸ್ದ ಲೆಕ್ಕೊಡು ಬಡವರಿಗೂ ತೆನಸುಪಟ್ಟಣ ಕಾರ್ಯಕ್ರಮದ ಉದಿಪನ. ಇಡೆಗು ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನೆಲ್ಲ ಐತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.